ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ನೀರುಳ್ಳಿ ಬಜೆ ಅವೆನೆಂಚ ಮನ್ಪುನಿ ಪಂದು ತೂಕನೆ ಬಲ್ಲಿ ಇತ್ತ ಇಕ್ ಬೋಡಾಯಿನ ಸಾಮಾನುಲೇನು ತೂಕ. ಕಡ್ಲೆದ ಪೊಡಿ 1 ಕಪ್ಪು, ನೀರುಳ್ಳಿ 4, ಮುಂಚಿದ ಪೊಡಿ 1 ಚಮಚ, ಕಾಯಿ ಮುಂಚಿ 1, ಜೀರಿಗೆ 1/4 ಚಮಚ, ಕೊತ್ತಂಬರಿ ಸೊಪ್ಪು. ಕಡ್ಲದ ಪೊಡಿನ ಪಾಡ್ಗ ಜೀರಿಗೆ ಕಾಯಿ ಮುಂಚಿದ ಪೊಡಿ ಇತ್ತ ಉಪ್ಪು ಪಾಡೊಂದುಲ್ಲ ನೇನು ಮಾತ ನೀರು ಪಾರ್ದು ಸೈಟ್ ಮಿಕ್ಸ್ ಮನ್ಪೋಡು. ನೀರು ಹೊರನೆ ಪಾಡ್ನ ಬರ್ಚಿ ಒಂಚೂರು ಚೂರು ಪಾರ್ದು ಮಿಕ್ಸ್ ಮಂತಂಡು ಹೊರನೆ ನೀರು ಪಾಡ್ನವು ನೀರು ಹಾಪನ ಸಾಧ್ಯತೆ ಉಂಡು. ಐಕ್ ಒಂಚೂರು ಚೂರು ಪಂದು ತೂದು ಪಾಡೋಡು. ಇತ್ತ ನಾನು ಈಗ ನೀರುಳ್ಳಿನ ಪಾಡ್ಗ 4 ನೀರುಳ್ಳಿ 3 ದಿತ್ತ ಅವೇನು ಪಾಡೊಂದುಲ್ಲೆ ಅವೇನು ಸರಿಟ್ ಮಿಕ್ಸ್ ಮನ್ಪೋಡು. ಮಿಕ್ಸ್ ಮನ್ಪುನ ಮಸ್ತ್ ನೀರಾದ ಮಿಕ್ಸ್ ಮನ್ಪೆರೆ ಬಲ್ಲಿ ಇತ್ತು ಯಾವು. ನಾನೆಂತ ಈಗ ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಕೊತ್ತಂಬರಿ ಸೊಪ್ಪನ್ನ ಸರಿಟ್ ಮಿಕ್ಸ್ ಮನ್ಪೋಡು. ಇತ್ತ ನಾನು ಎಣ್ಣೆ ಕಾಯರೆದೀಕ ಎಣ್ಣೆ ಕಾಯ್ದುಂಡು ಇತ್ತ ಈಗ ನೀರುಳ್ಳಿ ಬಜ್ಜಿನ ಕಾಯರೆ ಪಾಡ್ಗ ಒಂಜೊಂಜೇನೆ ಕಾಯರೆ ಪಾಡೋಡು. ಪಾಡ್ನಾಗ ಮೆಲ್ಲ ಕೈಗೆ ಎಣ್ಣೆ ರಟ್ಟುನ ಸಾಧ್ಯತೆ ಉಂಡು. ಲೋ ಫ್ಲೇಮುಡು ಕಾಯ್ಪೋಡು. ಹೈ ಫ್ಲೇಮುಡು ಕಾಯ್ತಂಡ ಅವು ಖರ್ಚುನ ಸಾಧ್ಯತೆ ಉಂಡು ಐಕ್ ಬೋಡದು. ಮತ್ತೆ ನೀರುಳ್ಳಿ ಬಜ್ಜಿ ಕಾಯ್ದುಂಡು ಅವೇನು ಪ್ಲೇಟಿಗೆ ದೆಪ್ಪುಗ ಇನ್ನು ಬೈಯದ ಚಾಕು ಸೂಪರ್ ಆದುಕೊಂಡು ಮನ್ಪುಲ್ಲೆ ತಿನ್ಲೆ ಎಂಚೊಂಡು ಪಂದು ಪಲ್ಲೆ. ನೀರುಳ್ಳಿ ಬಜೆ ಇತ್ತ ರೆಡಿ ಆತುಂಡು ಎಂಚೊಂಡು ಪಂದು ಕಮೆಂಟ್ ಮಂತುದು ಪಲ್ಲೆ. ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪೆರೆ ಮರಪೊಚ್ಚಿ. ಥ್ಯಾಂಕ್ ಯು.